ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ಪುಲ್ಯ ಕಾಣಿದ ಸೊಲ್ಮೆಲು ಅಂಚೆನೆ ಒಂಜಿ ಬರ್ಸ ಬರ್ಪುನ ಒಂಜಿ ವಾತಾವರಣ ತಂಪು ಗಾಳಿ ಬರೋದುಂಡು. ಅಂಚೆನೆ ಒಂಜಿ ಪರಿಸರಲ ಎಡ್ಡೆ ಕೂಲ್ ಅಟ್ಮಾಸ್ಫಿಯರ್ ವಾತಾವರಣ ಅಂಚಾದುಪ್ಪುನಗ ಮುರಣಿ ಶನಿವಾರ ಪದ್ಯ ಬಂದಿತ್ತೇನೆ. ಫಸ್ಟ್ಗೆ ಬಂದಿತ್ತೇನೆ ಟೈಟಲ್ಡ್ ತುಲೆ ಎನ್ನ ಓಲಾಣಲು ಒಂಜಿ ಪದ್ಯಡು ಒಂಜಿ ತಪ್ಪಿತ್ತು ನಾನು ದಯವಿಟ್ಟು ಕ್ಷಮೆಯಲ್ಲಿ ಪಣ್ಣದು ದಯಗಂದು ಪನ್ನಗ ತುಲೆ ಸಿಂಗಿಂಗ್ ಲಂಚನೆ ಮಾತೆರೆಗ್ಲ ಒಲಿದು ಬರ್ಪುಜಿ ಕಲೆ ಪಂಡ್ರೆ ಪೋಪಿನ ಫಸ್ಟ್ ಎನ್ನ ಒಂಚೂರು ರಡ್ಡು ಹಿತಬೋಧನೆ ಬಕ್ಕ ಪದ್ಯ ಪನ್ಪೆ ಅಂಚದಾದ ಗೊತ್ತು ಡಾನ್ಸ್ ಲಂಚನೆ ಇತ್ತೆ ಯಾನ್ ಭರತನಾಟ್ಯ ಆರ್ಟಿಸ್ಟ್. ಓಕೆ, ಸೊ ಡಾನ್ಸ್ಲ ಪೂರೆಗ್ಲ ಬರ್ಪುಜಿ ಅವೇ ಟೈಪ್ ಸಿಂಗಿಂಗ್ ಲಂಚನೆ ಪೂರೆಗ್ಲ ಆ ಒಂಜಿ ಕಲೆ ಕೂಡುದು ಬರ್ಪುಜಿ ಅಂಚಾದುಪ್ಪುನಗ ಸಿಂಗಿಂಗ್ಲ ಯಾನ್ ಮುರಣಿಂಗಿ ಪಂತೇನ ಐಕೆ ಯಾನು ಟೈಟಲ್ಡ್ ಪಂತೀನಿ ಯಾನದಲ್ಲ ಸಿಂಗರತ್ತು ಆಂಡಲ ಯಾನೊಂಜಿ ಪ್ರಯತ್ನ ಬರ್ಪೆ ಅಂದು ಪ್ರಯತ್ನ ಬರ್ಪುನೇಟು ಏಪಲ ನಮ್ಮ ಪಿರಜಾರ್ರೆ ಬಲ್ಲಿ ಒಂದು ಪನ್ಪಿರತ ಪ್ರಯತ್ನ ಮಂತನೇ ಓವಾಂಡಲು ಒಂಜಿ ಸಕ್ಸಸ್ ಆಯ್ರೆ ಸಾಧ್ಯ. ಇತ್ತೆ ಪುಟ್ಟಿನ ಬಾಲೆನೆ ರಪಕ್ಕಲಕ್ಕದ ನಡಪೆರ ಕಲ್ಪುನ ಇಜ್ಜತಿ ಅವು ಒಂಜಿ ಅಂಬೆಕಾಲು ದಿವೋನು ನಡತಂದು ಪೋಪಿಂಗೆ ಐಡ್ದೊಕ್ಕ ಕರೆಕ್ಟ್ ಅದು ಉಂಟುನು ಅವೇ ಟೈಪ್ಡ್ ನಮ್ಮಲ ಪ್ರಯತ್ನ ಮಂತನ ಮಾತ್ರ ನಮಕ್ ಓವಾಂಡಲು ಒಂಜಿ ಬೇಲೆಡು ಸಕ್ಸಸ್ ತಿಕ್ಕೊಂಡೆ. ಓಕೆ, ಸೊ ಅಂಚೆನೆ ಇತ್ತೆ ಯಾನ್ಲ ಒಂಜಿ ಭರತನಾಟ್ಯ ಆರ್ಟಿಸ್ಟ್ ಯಾನ್ಲ ಒಂಜಿ ಕಲ್ತದೇ ಬೈದಿನತೆ ಇತ್ತೆ ಕಲ್ತದೇ ನಮಕ್ ಒಂಜಿ ಭರತನಾಟ್ಯ ಬರ್ಪಿಲ್ಲ ನಮಕ್ ಪುಟ್ಟುನಾಗನೇ ಬರ್ಪುಂಡ ಇಜ್ಜತೆ. ಸೊ ಅವೇ ಟೈಪ್ಡ್ ಪ್ರಾಕ್ಟೀಸ್ ಓವುಲ ಒಂಜಿ ಪ್ರಯತ್ನ ಮಂತನೇ ಒಂಜಿ ಆಪಿಲ್ಲ ಅಂಚಾದ ಅಂಚ ಪಂಡದ ಯಾನು ಸಿಂಗಿಂಗ್ ಡೇ ಪೋಪೆ ಅಂದತ್ತು ನಮಕ್ ಒಂಜಿ ಎಂಕ್ ಆ್ಯಕ್ಚುಲಿ ಎಂಕ್ ಮ್ಯೂಸಿಕ್ ಸಂಗೀತ ಮಸ್ತ್ ಇಷ್ಟ, KNR ಮಸ್ತ್ ಇಷ್ಟ, ಅವೇ ಟೈಪ್ಡ್ ಡ್ಯಾನ್ಸ್ ಎಲ್ಲ ಮಸ್ತ್ ಇಷ್ಟ. ಅವೇ ನಾನು ಪನ್ನೋಡು ಪಂಡದಿಜ್ಜಿ ಸ್ಪೆಷಲ್ ನಿಕ್ಕಲು ತೂವೊಂದೇ ಪರ ಡ್ಯಾನ್ಸ್ ಜಾಸ್ತಿ ಮಂತೊಂದುಪ್ಪೆ ಅಂದು ಅಂಚಾದುಪ್ಪುನಗ ಇನಿತು ಒಂಜಿ ಪದ್ಯ ಲಂಚನೆ ತುಲೆ ಮುರಣಿಯಾನ ಲಾಸ್ಟ್ ವೀಕ್ಡ್ ಹೆಣ್ಣಿನ ಸೌಂದರ್ಯದ ಬಗ್ಗೆ ಪಂತೆ ಎಡ್ಡೆ ಒಂಜಿ ಅರ್ಥಪೂರ್ಣವಾದ ಒಂಜಿ ಕವಿ ಒಂಜಿ ಹೆಣ್ಣಿನ ಬಗ್ಗೆ ಸೌಂದರ್ಯದ ಬಗ್ಗೆ ಪಂತಿನ ಅವೇ ಟೈಪ್ಡ್ ಇನಿತ ಸಾಂಗ್ ಲ್ಯಾನ್ ಸೆಲೆಕ್ಟೆಡ್ ಮಂತ್ ಬೈದೆ ದಯಗಂದು ಪನ್ನಗ ಎತೋ ಜನ ಲೈಫ್ಡ್ ಜನಕುಲು ಯಾನು ಎಲೋನುಲ್ಲೆ ಎಂಕೆ ಏರ್ಲ ಲೆತ್ತುಗೆನ್ನ ಕುಡಿಜ್ಜೇರು ಪನ್ಪುನಕ್ಲಿಗೆ ಈ ಒಂಜಿ ಪದ್ಯ ಒಂಜಿ ಮೋಟಿವೇಶನಲ್ ಅವು ದಯಗಂದು ಪನ್ನಗ ಪಾಪ ಎತೋ ಜನ ಸಿಂಗಲ್ ಪೇರೆಂಟ್ನ ಕ್ಲುಪ್ಪೇರು. ಓಕೆ, ಐಡ್ದಕ ಒಂಜಿ ಆಫೀಸ್ದ ಲೈಫ್ಡ್ ಇತ್ತೆ ಎಡ್ಡೆ ಅಚೀವ್ಮೆಂಟ್ ಒಂದು ಪೂಂದುಪ್ಪೇರು ಅಪ್ಪಗ ಟಾರ್ಗೆಟ್ ರೀಚ್ ಆಪೇರು ಅಕ್ಲಿ ಪ್ರಮೋಷನ್ ಆಪುನು ಐಡ್ದ ಕೊಟ್ಟಿಗೆ ತಿನ್ನ ಕುಲೀಗ್ಸ್ನಕ್ಲ ಟಾರ್ಚರ್ ಕೊರೆಸೂರು ಮನ್ಪೇರು ಅಪ್ಪಗ ಎಲೋನ್ ಫೀಲ್ ಮನ್ಪೇರು ಒಂಜಿ ಟೈಮ್ ಯಾಲ್ನ ಒಂಜಿ ಇನ್ಶೂರೆನ್ಸ್ ಕಂಪನಿ ಒಂಜಿ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಅದಪ್ಪನ ಎಂಕಲ್ ಅಂಚೆನೆ ಟಾರ್ಚರ್ ಇತ್ತಂದು ಪಕ್ಕ ಎಂಕ್ ಆ ಬೇಲೆನೇ ಬುಡ್ಚಿ ಬಣ್ಣದ ರಿಸೈನ್ ಕೊಡ್ತು ಬೈದಿನಾಲು ಅಂಚ ಎತೋ ಜನ ಕೆಲದಕ್ಕಲು ಒಂಜಿ 40+ ಇರ್ದ ಬಕ್ಕ ಎಲೋನ್ ಫೀಲ್ ಮನ್ಪುನ ಅಕ್ಲೊಲ್ಲೇರು. ಓಕೆ, ಏಕಾಂತ ಜೀವನ ಪಂಡದು ತುಲೆ ನಮ್ಮ ಬೆನ್ಪುನು ನಮ್ಮ ತಿನ್ಪುನು ನಮ್ಮ ಕೈಟ್ ದುಡಿಮೆ ಇದ್ದರೆ ಎಲ್ಲವೂ ಸಾಧ್ಯಗೆ ನಮ್ಮ ಕೈಟ್ ಒಂಜಿ ರಡ್ಡು ಮುಕ್ಕಾಲ ಆನಗ ಏರು ನಿಖಲೇನು ಕಡೆಗಣಿಸಿದ ಪೋತಿರು ಅಕುಲ ಖಂಡಿತ ಬದಲ ನಿಖಲ ಕಾರಮುದಿಲ್ಗೆ ಬರ್ಪಿರು ಐಕೋಸ್ಕರ ಏರೆಗ್ಲ ಡಿಪೆಂಡ್ ಅದು ಪೂಜಿ ಎಂಕಲಂಚಿನ ತುಲೆ ಏತೋ ಜನ ಮುರಣಿ ಎನ್ನ ಸಿಂಗಿಂಗ್ ದಿಕ್ಕು ಏಪಲ ಬರಂದಿನ ಕಮೆಂಟ್ಸ್ ಪಾಡಂದಿನಕ್ಲ ಬೈದಿರು ದಯಗಂದು ಪನ್ನಗ ನಮ್ಮ ಪ್ರತಿ ಒಂಜಿ ಆ್ಯಕ್ಟಿವಿಟೀಸ್ ನಮ್ಮ ಹೇಟರ್ಸ್ನಕ್ಲ ಅಬ್ಸರ್ವೇಷನ್ ಅಂತೊಂದುಪ್ಪೇರು ಅಕ್ಲೆ ತುಲೆ ವೆಲ್ ವಿಷರ್ನಕ್ಲು ಉಪ್ಪೇರು. ಓಕೆ, ಸೊ ಎನ್ನ ಪದ್ಯ ಎಡ್ಡೆಜ್ಜಿನಾಣಲ್ಲ ಪಾಪ ಎಡ್ಡೆ ಉಂಡು ಅಕ್ಕ ಪ್ರಯತ್ನ ಬಲ್ಲೆ ಎಂದು ಪನ್ಪೇರು ಬಕ್ಕೊಂಜಿ ಪುಂಜಿ ಪಂತೇರು ಎನ್ನ ಸಂಗೀತದ ಕ್ಲಾಸ್ ಉಂಡು ಈರೆಗೆ ಬೋಡಿತನ ಕಲ್ಪ ಎಂದು ಪನ್ಪೇರು ನಮ್ಮ ವೆಲ್ ವಿಷರ್ನಕ್ಲು ಪಾಪ ನಮ್ಮ ಕಂಠ ಎಡ್ಡೆಜ್ಜಿನಾಣಲ್ಲ ಪುಗರ್ವೇರು ಡಿಮೋಟಿವೇಟ್ ಮನ್ಪುಜೇರು ಅವೇ ಎನ್ನ ವೀಡಿಯೋಗು ಎತೋ ಜನ ಕಮೆಂಟ್ ಮಾಡಿ ಬರಂದಿನಕ್ಕುಲ್ಲ ಒಂಜಿ ಬತ್ತದ ಪಾಡೋಡಾಂಡ ನಿಕುಲು ಎನ್ನುಲಿ ಅಕ್ಲಿಗೆ ಎತ್ತು ಒಂಜಿ ಇಂಚ ಆದುಪ್ಪುಂದು ಇತ್ತೆ ಅಕಲ ಇಲ್ಲದ ಅಕುಲ ಆಂಡ ಅಕಲು ಮೋಟಿವೇಟ್ ಮನ್ಪುಜೇರ ಮನ್ಪೇರೈತೆ ಅಫ್ಕೋರ್ಸ್ ಮನ್ಪೇರಿ ಬಕ ರಡ್ಡನೆ ಪಂಡ ಎನ್ನೊಂಜಿ ಕಂಟೆಂಟ್ ಕ್ರಿಯೇಟ್ ಪನ್ನಿ ಬಕ ಯಾನೊಂಜಿ ಕಾಮಿಡಿ ಡಾನ್ಸ್ ಎನ್ನ ಅಡಿಗೆದ ನೆತ್ತ ಪೂರ ಮಂತೊಂದುಪ್ಪೆ ಜನಕ್ಲೆ ತೂಯಿನಕ್ಲಿಗೆ ಇತ್ತೆ ಎನ್ನೊಂಜಿ ಫಾಲೋ ಮಂತದ್ದು ತೂಪು ಅನ್ನಲ್ಲ ಅಕ್ಲಿಗೆ ಒಂಜಿ ಬೋರಿಂಗ್ ಆಯ್ರ ಬಲ್ಲಿ. ಓಕೆ, ಸೊ ಎನ್ನ ಪ್ರತಿ ಒಂಜಿಲ ಕಾಂಟ್ರವರ್ಸಿ ಫೈಟ್ ಕಾಮಿಡಿ ಅವು ಒಂದು ಪೂರ ಪುಂಡು ಏರೆಗ್ಲ ಫಾಲೋ ಕೊರ್ನಕ್ಲಿಗೆ ದಾಲ ಬೋರಿಂಗ್ ಆವಂದಿಲಕ ಪೈಸಾ ವಸೂಲ್ ದಲಕ ಯಾನ್ ಮನ್ಪೆ. ಸೊ ಯಾನ್ ಮುರಣಿ ಫಸ್ಟ್ಗೆ ಪಂದಿತ್ತೇನು ಎನ್ನರ್ದು ದಾಲ ಎನ್ನ ಪದ್ಯರ್ದು ದಾಲ ತಪ್ಪಿತ್ತು ನನ್ನ ಕ್ಷಮೆ ಇರಲಿ ಪಂಡದ ಐಕ್ಯಾನ್ ಫಸ್ಟ್ ಪನ್ಪಿನ್ ದಯ ಪಂಡ ಎತೋ ಜನ ಕಲ್ತು ದಿನ ಸಿಂಗರ್ನ ಕುಲುಪ್ಪೇರು ಅಕ್ಲಿಗೆ ಯಾನ್ ಅಪಮಾನ ಮನ್ಪೇರ ರೆಡಿ ಇಜ್ಜೆ. ಓಕೆ, ಅಂಚೆನೆ ಕೆಲದಕ್ಲು ಎಲೋನ್ ಏಕಾಂತ ಫೀಲ್ ಮನ್ಪೇರತಿ ಅಕ್ಲಿಗೆ ಇನಿತ ಒಂಜಿ ಪದ್ಯ ಒಂದು ಅವು ಎನ್ನ ಸ್ವರದಾಲ ಎಡ್ಡೆಜ್ಜಿ ಯಾನ್ ಫಸ್ಟೇ ಬಂತೆ ಎನ್ನ ಸ್ವರದಾಲ ಎಡ್ಡೆಜ್ಜಿ ಅತ್ತೆ ಯಾನು ಒಂಜಿ ಮೂಲು ಸಿಂಗಿಂಗ್ ಕಾಂಪಿಟೇಷನ್ಗಳ ಉಂತು ದಿನ ಲತ್ತು ಯಾನೊಂಜಿ ಜಸ್ಟ್ ಒಂಜಿ ಪದ್ಯ ಪನ್ಪಿನಿ ನಿಕ್ಲೆಗ್ಲ ಇಷ್ಟ ಅವು ಎತೋ ಜನಕ್ಕೆ ಒಂಜಿ ಮೋಟಿವೇಶನ್ ಆವು ಈ ಪದ್ಯ. ಓಕೆ, ಸೊ ಯಾನು ಸ್ಟಾರ್ಟ್ ಮನ್ಪೇನು ಕುಡೊಂಜಿ ಸಲ ಮಾಫಿ ನಟೊಂದು ಸ್ಟಾರ್ಟ್ ಮನ್ಪೇನು. 100 ಜನರು ಬಂದರು 100 ಜನರು ಹೋದರು ನನಗೆ ನಾನೇ ಸಂಗಾತಿಯು ನಾನೆಂದು ಸುಖ ಜೀವಿಯು ಉರಿವ ಬಿಸಿಲು ಬಂದರು ಗುಡುಗು ಮಳೆ ಸುರಿದರು ನನಗೆ ಎಲ್ಲ ಸಂತೋಷವೇ ದಿನಕ್ಕೊಂದು ಹೊಸ ನೋಟವೇ ಹಗಲು ಇರುಳು ಸೊಗಸು ತಾನೆ ನನ್ನ
ಎಲ್ಲೆಲ್ಲಿಯೋ ಎಂದೆಂದಿಗೋ ಎಲ್ಲೆಲ್ಲಿಯೋ ಎಂದೆಂದಿಗೋ ನನ್ನಂತೆ ನಾನು ನಗುವೆನು ನುಡಿವೆನು ನಡೆವೆನು ದುಡಿವೆನು ಈ ಬಾಳಲು. ಗೊತ್ತಾಣದೆ ಆ ಪದ್ಯಡೊಂದು ಏತ್ ಅರ್ಥಪೂರ್ಣ ಉಂಡು ದಾಗಿಂದ ಪನ್ನಗ ನಾನು ನುಡಿವೇನು ದುಡಿವೇನು ಈ ಬಾಳಲ್ಲಿ ಇಂದು ಪಣ್ಣದು ಉಂಡು. ಓಕೆ, ಸೊ ಏರೆಗ್ಲ ಡಿಪೆಂಡ್ ಆದ ಪೋಚಿ ಲೈಫ್ಗೆ 4 ದಿನದ ಲೈಫ್ ಕೊರ್ನಲ್ ಉಂಡತಿ ನಮ್ಮ ಮಿತ್ತು ಪೋಪ ಅಂದು ಏರೆಗ್ಲ ಗೊತ್ತುಜಿ ನಿಕ್ಲೆಗ್ಲ ಗೊತ್ತುಜಿ ಎಂಕ್ಲ ಗೊತ್ತುಜಿ ಯಾನಿ ನೀ ತೆಲ್ತೊಂದು ಪತ್ತೊಂದು ಉಪ್ಪೇನು ಇತ್ತೆ ಎತೋ ಜನ ಪ್ರಾಯ ಅವಡೊಂದು ಇಜ್ಜಿ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಎತೋ ಜನ ಡೆತ್ ಆತಿನಲ್ಲ ಎತೋ ನಿದರ್ಶನ ಎಲ್ಲೇ ಜೋಕಲ ಸೈಪೇರು ಹಾರ್ಟ್ ಅಟ್ಯಾಕ್ ಏಪ ಲೆತ್ತದು ಬರ್ಪುನೊಂದು ಇಜ್ಜಿ. ಓಕೆ, ಸೊ 4 ದಿನದ ಬಾಳುಂಡತಿ ಅವು ನಾ ಖುಷಿಟ್ ಬದುಕೊಡಿಗೆ ಅಕಲೇನು ಕಾರು ಇತ್ತು ಮೊಕ್ಲೇನು ಕಾರು ಇತ್ತು ಶೇ ಹಾಲು ಮಿತ್ತು ಪೋತಲು ಯಾನಲ್ಲೇನು ಕಾರು ಇಪ್ಪುಡು ಪಂಡದು ಇತ್ತು ನಾಡ ಅವೇನು ಬುಡ್ದು ಬಿಡ್ಲಿ ದಯಗಂದು ಪನ್ನಗ ಖುಷಿ ಟುಪ್ಪುಲಿ ನಮಕಗೆ ದಾಲ ಇಜ್ಜಿ ನಾಡಲ್ಲ ಬಂಗಾರ ಪದ್ದೆ ಇಜ್ಜಿ ನಾಡಲ್ಲ ಖುಷಿ ಇತ್ತು ನಾಡ ಫೇಸ್ ಒಂಜಿ ಗ್ಲೋ ಬರ್ಪುಂಡು ಆಟೋಮೆಟಿಕ್ ಗ್ಲೋ ಬರ್ಪುಂಡು ನಮ್ಮ ದಾಲ ಮೆತ್ತಾವಡೊಂದು ಇಜ್ಜಿ ಗ್ಲೋ ಬರ್ಪುಣಿ ಇನ್ನು ಒಂಚೂರು ಪೊರ್ಲಾಯರನ್ ಫಿಲ್ಟರ್ ಮಾಡ್ತೇನೆ ಇಜ್ಜಿ ನನ್ನ ನಿಕುಲು ಎನ್ನ ಹೈಯೆಸ್ಟ್ ತೂಪಿನೇ ಒರಿಜಿನಲ್ ಕ್ಯಾಮರಾ ಡಿಪ್ಪುಪ್ಪರ್ ಒರಿಜಿನಲ್ ಕ್ಯಾಮರಾ ನಮ್ಮ ಮೋನೆಂತೆ ಕಪ್ಪೆ ಬರ್ಪುಂಡು ಇನ್ನು ಒಂಚೂರು ಎಂಕ್ ಫಿಲ್ಟರ್ ಇನ್ಸ್ಟಾಗ್ರಾಮ್ ಬನ್ನಿ ಮಕ್ಕ ಫಿಲ್ಟರ್ ದೇವಪ್ಪುನು ನಮ್ಮ ಒಂಜಿ ಪಾಡ್ರೆನೆ ತೆಪ್ಪುನು ಐಕೋಸ್ಕರ ಒಂಜಿ ಪೊರ್ಲು ದೋಜರೆ ಪಾಡ್ದೆ ಇಜಿನಾಂಡ ಯಾನ್ ಪನ್ಪಿನಿ ಐಕೋಸ್ಕರ ಏರೆಗ್ಲ ನಮಕ್ ದೇವರು ಪ್ರತಿ ಒಂಜಿ ಮನುಷ್ಯ ಗುಂಡತೆ ಕೊರ್ಪೇರಿಗೆ ಹ್ಯಾಪಿನೆಸ್ ಸಂತೋಷ ಕೊರ್ಪೇರು ಆಂಡ ದಾದ ಗೊತ್ತುನಿ ಆ ಸಂತೋಷ ಅಕಲು ಅಕಲೇಡ ಮನ್ಪುಜೇರು ಕುಡೋರೆ ಸಂತೋಷ ಉಳ್ಳಿರತ್ತ ಅಕ್ಲೆಂತದ್ದು ಮೊಕ್ಕಲು ದುಃಖಿ ಹ್ಯಾಪಿನಿ. ಓಕೆ, ಸೊ ನಿಕುಲು ತೂದೆಪ್ಪರ್ ಎತೋ ಜನಕ್ಕೆ ಹ್ಯಾಪಿನೆಸ್ ಪ್ರತಿ ಒಂಜಿ ಮನುಷ್ಯಗಳ ಒಂಜಿ ಕೈಕಾರ ಇಜ್ಜಂದಿನಕುಲ ಡ್ರಾಯಿಂಗ್ ಆರ್ಟಿಸ್ಟ್ ಆದುಪ್ಪೇರು ಕೈಕಾರ ಬರಂದಿನಕುಲ ಎತೋ ಅಚೀವ್ಮೆಂಟ್ ಪೇರು ಬಿಲ್ಲು ಮಾಡ್ಬೋದು ಐಟ್ ಫಸ್ಟ್ ಪೂರ ಬರ್ಪೇರು ದ್ಯಾಗ್ ಮನ ಕೈಕಾರ ಸರಿತಿನ ಓಲ ಮನ್ಪಾಯಿ ಕೈಕಾರ ಸರಿತಿನ ಇದಾದ ಕುಡೋರಿ ಮನ್ಪುನಾಗ ಆಯಗೊಂದು ಕಾರು ಹೋಯ್ತು ಮೊಕ್ಳಿಗೊಂಜಿ ಮುಕ್ಕಲ್ದಕ್ಕಗ ಮೊಕ್ಳಿನೊಂಜಿ ತಿರ್ತುಬಾಡ್ಗ ತೂಕ ಅಂತ ಮನ್ಪಿನಿ ಏಪಲ ತಿರ್ತುಬಾಡ್ರೆ ಪೋಯಿನಕುಲ ತಿರ್ತಡೆ ಉಪ್ಪುನ್ಗೆ ಕಾರ ತಿರ್ತಡೆ ಉಪ್ಪುನ್ಗೆ ಬೊಕ್ಕ ನಿಕುಲೊಂಜಿ ಜಾಸ್ತಿ ತೂಂದೆಪ್ಪರು ಒಂದು ಮಾತೇನಲ್ಲ ಫ್ಯಾಮಿಲಿದೆಲ್ಲ ಏನು ನಡತೊಂದು ಉಪ್ಪುಂಡು ದಾದಂದು ಪನ್ನಗ ನಮ್ಮ ಪಿದೇದಕ್ಲೆ ಹಿಡ್ದು 3rd ಪರ್ಸನ್ ಹಿಡ್ದು ನಮ್ಮ ರಕ್ತ ಸಂಬಂಧಿನ ಈಡೆ ನಂಜೆಲೆ ಉಪ್ಪೇರು. ಓಕೆ, ನಿಕಲ್ ಎಡ್ಡೆಡ್ ಪಾತೆರೇರು ನಿಕಲ್ ತಿಂಪುನ ಪತ್ತುನ ಪ್ರತಿ ಒಂಜಕ್ಕೆ ಡಿಪೆಂಡ್ ಆದ ಉಪ್ಪೇರು ಐಡ್ದಕ್ಕ ಪಿರವಡ್ ಪೋದು ನಿಕಲ ಲಡಾಯಿ ಪುರಾಣಕ ಪೊರ್ಲು ತೋಂದು ಉಪ್ಪೇರು ಒಂಚಾಕೊಂದು ಉಪ್ಪೇರು ಕೂಡ ನಿಕ್ಲೆ ಕೆಬಿ ಜಿಂಜಾವೇರು ತುಲ ನಿನ್ನ ಇಂಚ ಬೈದನು ಅಂಚ ಬೈದನು ಅಕ್ಲು ಸಪೋರ್ಟ್ಗೆ ಬರೆಯರು ಓಲ್ಲ ಕಮೆಂಟ್ ಎಲ್ಲ ಮನ್ಪಾಯರು ಸಪೋರ್ಟ್ ಎಲ್ಲ ಬಿಲ್ಕುಲ್ ಬರೆಯರು ನಮಕೇರು ಶತ್ರು ನಕಲು ಉಳ್ಳೇರು ಅಕ್ಲೇನು ಪೋದು ಫಾಲೋ ಕೊರ್ದು ಅಕ್ಲೇನು ಒಟ್ಟಿಗೆ ಉಪ್ಪು ನಕುಲ್ಲ ಉಳ್ಳೇರು ಉಂದಿ ಅನು ತೂತಿನ ಎನ್ನ ಲೈಫ್ ಡಾತಿನ. ಓಕೆ, ಸೊ ನಮ್ಮ ಅಂಚಿನ ನಂಜೆಲ್ಲರನ್ನ ಎದುರುಡು ದಾಲ ಬಾಕಿದಕ್ಲೆ ತೂಪ ಹತ್ತು ನಾಡಲ್ಲ ಆ ನಂಜೆಲ್ಲರನ್ನದ್ರು ಚೂರಾಣಲೊಂಜಿ ಉಂದೆ ಉಪ್ಪುಡು ಪೂರ ಪಡೆದು ಒಂದು ಉಪ್ಪುಡು ದಯಾಗಂದು ಪನ್ನಗೊಂಡತೆ ಆ ಮೊಕ್ಕಲು ರಕ್ತ ಸಂಬಂಧಿನಕಲು ಒಯ್ಕಲ ಹೆಲ್ಪ್ ಆಯರ ಬರಾಯರು ಪೊರ್ಲು ತೀರ ಕಾತೊಂದು ಉಪ್ಪೇರು ಕೊಡಿಗಾರಡು. ಸೊ ಎಂಕ್ ಎನ್ನ ಕಣ್ಣನಿ ಪಾಲ್ದ ಇಲ್ಲದ ಅಕುಲಾಂಡಲ್ಲ ಎಂಕ್ ಸಪೋರ್ಟ್ ಉಳ್ಳೇರು ಆಂಡ ಎನ್ನ ರಕ್ತ ಸಂಬಂಧಿನಿ ಉಂಡತೆ ಅಕುಲು ಪೂರ ಖಾಲಿ ನಾನು ಏಪ ತಿರ್ತು ಬುರ್ವೆ ಎನ್ನ ಏಪ ದೊಂಕುನು ಎನ್ನ ಏಪ ಬಾಕಿದಕುಲು ಒಯ್ತೊಂದು ಉಳ್ಳೇರು ಅಕುಲು ಸಪೋರ್ಟ್ಗೆ ಬರ್ಪುಜೇರು ತೂವೊಂದು ಉಪ್ಪೇರು ಮೊಲ್ಲೆನ ಏಪ ದೊಂಕುವೇರು ಪಣದು ತೂವೊಂದು ಉಪ್ಪೇರು ಎಟ್ಟೆಡಪ್ಪೇರು ಎದುಡು ಎಟ್ಟೆಡಪ್ಪೇರು ಪುತ್ತ ಒಂದು ನಿಕ್ಲೇ ಮಿತ್ತು ನಿಕ್ಲೇನು ಪುಗಾರ್ವೇರು ಆತು ಪುಗಾರು ಪಿರವಡು ಅಕಲ ದಾದ ಮನ್ಪೇರು ಎಂಕಲ ತೂಪಾದ ಕೊರ್ಪುನು ಗೊತ್ತಾನ ಎಂಚಿನ ಮನ್ಪೇರು ಬಂದು ತೂಪಾದ ಕೊರ್ಪುನು. ಸೊ ಯಾನು ಒಂದು ಪೂರ ಲೈಫ್ ಅನುಭವಿಸಿದೆ ಎಂಕಿತ್ತು ಏಲಾ ಪೊಡ್ಚಿ ಬಾಂಡದು ಫ್ರೆಂಡ್ ಸರ್ಕಲ್ ಅಲ್ಲ ಒಂಜಿ ಟೈಮ್ ನಾನು ಫ್ರೆಂಡ್ಸ್ ನಕ್ಲೆ ತಿಂಪೊಂದಾನೆ ಪತ್ತುಂದಾನೆ ಎನ್ನನೇ ತಿಂಪಿನಿ ಎನ್ನನೇ ಪೋದು ಪಿರೋಡು ಕುಡರೆಡು ದೂರು ಆ ದೂರ ನಕಲು ಎಂಕಲ ಪನಂದೆ ಕೊಲ್ವೇರೆ ಐ ಕ್ಯಾನ್ ಫ್ರೆಂಡ್ ಸರ್ಕಲ್ ಬೊಡ್ಚಂದು ಇಂಚ ಅಂತದ್ದು ಕುಲ್ದ್ಯಾನು. ಓಕೆ, ಸೊ ನಮ್ಮ ಚೂಸ್ ಮನ್ಪುನಾಗಲ್ಲ ಫ್ರೆಂಡ್ಸ್ ನಕ್ಲೇನು ಸಿಲೆಕ್ಟೆಡ್ ಚೂಸ್ ಮನ್ಪುಡು ಅವಾಗ ನಮ್ಮ ಎಡ್ಡೆಪ್ಪ. ಓಕೆ, ನಮ್ಮ ಒಂದು ದೆತ್ತು ಬಾರ್ದಿ ನಕ್ಲ ಗುಂಪುಡಿತ್ತು ನಾಡ ನಮ್ಮಲ್ಲ ಬುದ್ಧಿ ಅವೇ ಹಾಪಿನಿ. ಓಕೆ, ಸೊ ಯಾನು ಅವೇನೇ ಪನ್ಪಿನಿ ಫ್ರೆಂಡ್ ಸರ್ಕಲ್ದ ಮಸ್ತ್ ಗುಂಪುಡು ಒಂದು ಮನ್ಪುನಿಕ್ಕು ಏರಾಣಲೊಂಜಿ ನಮ್ಮ ಕಷ್ಟಕಾಲಗೆ ಏರು ಒದಗದು ಬರ್ಪೇರು ಅಕ್ಕಲೇ ನಿಜವಾಯಿನ ಟ್ರೂ ಫ್ರೆಂಡ್ಗೆ ಜಾಲಿ ಡುಪ್ಪುನಾಗ ಮಸ್ತ್ ಜನ ಫ್ರೆಂಡ್ಸ್ ಬರ್ಪೇರು ನಿಕಲ ತಿನ್ನುವೇರು ತೇಗುವೇರು ಪೂರ ಮನ್ಪೇರು ಬಕ್ಕ ಪಿರಾವಡು ನಿಕ್ಲೇನೆ ದೂರುನು ಯಾನೈಕು ಆ ಫ್ರೆಂಡ್ ಸರ್ಕಲ್ ಇಡ್ಲೆಜ್ಜೆ ಎಂಕು ದೂರನೆಲ್ಲ ಬೊಡ್ಚಿ ಲಡ ಎಲ್ಲ ಬೊಡ್ಚಿ ದಾಲ ಬೊಡ್ಚಿ ದಯಪಣ್ಣ ಹೆಂಗೆ ಕೊರರ ಕಿರ್ಮೆರ್ಲ ಟೈಮ್ ಉಪ್ಪುಜಿ ದಯಪಣ್ಣ ನಮ್ಮ ಇಲ್ಲದೊಲಡೆ ಆತು ಸಾವಿರ ಟೆನ್ಷನ್ ಉಪ್ಪುನಾಗ ಪಿದೇದೇಟು ಪೋದು ಎಂಕ್ ಕೆಬಿ ಕೊರ್ರೆ ಅಂಚಿರ್ದು ಇಂಚಿಗೆ ಅಂಚಿಗೆ ನಾರದಲಕ ಮನ್ಪೇರು ಎಂಕ್ ಪುಡ್ಸೊತ್ತಿಜ್ಜಿ ಎಂಕ್ ಇಂಟ್ರೆಸ್ಟ್ ಫಸ್ಟ್ ಆಫ್ ಆಲ್ ಇಜ್ಜಿ ದಯಪಣ್ಣ ಎನ್ನ ರಡ್ಡು ಜೋಕುಲ್ಲ ಸ್ಟೂಡೆಂಟ್ಸ್ ನಕಲು ಎಂಕ್ ಅಕಲ ಭವಿಷ್ಯನು ರೂಪಿಸಾಯರು ಎಂಕುಲು ಕಣ್ಣನಿ ಬಡಿದಿ ಬನಿಮಕ್ಕ ಎಂಕುಲು ಪೇರೆಂಟ್ಸ್ ಬನಿಮಕ್ಕ ಜೋಕ್ಲೇನು ಫಸ್ಟ್ ಅಕಲ ಒಂಜಿ ಭವಿಷ್ಯನು ರೂಪಿಸಾಯರು ಉಪ್ಪುನು ಅಂಚಾದುಪ್ಪುನಗೆ ಎಂಕುಂಡತೆ ಎನ್ನ ಇಲ್ಲದನೆ ಎನ್ನ ಜೋಕುಲೆನ ಎಜುಕೇಷನ್ ಆಯ್ಬೇಕು ಜಾಬ್ದ ಒಂದಿತ್ತ ಪೂರ ಟೆನ್ಷನ್ ಉಪ್ಪುನಗೊಂಡತೆ ನಮ್ಮ ಇಲ್ಲದ ಉಪ್ಪುನಗೊಂಡತೆ ಜವಾಬ್ದಾರಿ ಪೂರ ತರೆತ ಮಿತ್ತು ಉಪ್ಪುನಗ ಕುಡೋರಿಯನ ಬಗ್ಗೆ ಇಂಟ್ರೆಸ್ಟ್ ಫಸ್ಟ್ ಆಫ್ ಆಲ್ ಎಂಕ್ ಇಜ್ಜೇಜಿ ಓಲು ದಾದ ಅಡಿಮೆಲ್ಲ ಅವಡು ಎಂಕ್ ಇಜ್ಜಿ ಎಂಕ್ ಮುರಣಿಲ್ಲ ಅಂಚೇನೆ ಕೆಲವು ಪೂರ ವೀಡಿಯೋಸ್ ಬರೋದು
ಒಂದಿತ್ತು ಈರು ನೆತ್ತ ಬಗ್ಗೆ ಪಾತಿಲ್ಲ ದಯಪಂಡ ನಮ್ಮನ್ನು ಕಾಂಟ್ರವರ್ಸಿ ಬೂರ್ಪಾಯರ ಮೊಕಲು ತೂಪೇರು ಮೊಕುಲು ಮನ್ಪುಜೆರು ಓಕೆ. ಸೊ ಎಂಕು ದಾಗ ನಮಕ್ ಓಲ್ ಅಗತ್ಯತ್ತು ನಾನು ಖಂಡಿತವಾದ್ಲ ಪಾಪದಕ್ಲೆ ಹೆಲ್ಪ್ ಮನ್ಪು ನಾನು ಯಾನು ಇತ್ತೆ ಏಡಲ್ಲ ಪನಂದನೆ ಯಾನು ಹೆಲ್ಪ್ ಮನ್ಪೇನು ಆ ವಿಡಿಯೋ ಮಂತದ್ದು ಪಾಡೊಂದು ಇಪ್ಪನಾಗಲಿ ಈ ಪೊಂಜು ಭಯಂಕರ ದಿಮಾಕ್ ಅಂಚಪುರ ಪನ್ಪೇರು ಓಕೆ. ಸೊ ಜನಕುಲು ನಿಕುಲು ಎಡ್ಡೆ ಮಂತನಲ್ಲ ಪನ್ಪೇರು ಹಾಳು ಮಂತನಲ್ಲ ಪನ್ಪೇರು ಮನುಷ್ಯಗೊಂಜಿ ಪನಿಯರೆಗೆ ಒಂಜಿ ನೆವನ ಬೋಡಿಗೆ ಓಕೆ. ಸೊ ಏರ್ನಲ್ಲ ನಿಖಲ ಆತ್ಮತೃಪ್ತಿ ಎಂಚ ಪನ್ಪುಡು ನಿಖಲ ಇಲ್ಲದಕ್ಕಲು ಎಂಚಿನ ಪನ್ಪೇರು ಐತ ಬಗ್ಗೆ ಮಾತ್ರ ಗಮನ ಕೊರ್ಲಿ. ಥರ್ಡ್ ಪರ್ಸನ್ ಪನ್ಪುನ ಈಕೆ ಬಿಟ್ಕೆ ಈಕೆ ಬಿಟ್ಟು ಸುಯಿ ಅಂದು ಬಿಡ್ಲಿ ಓಕೆ. ಸೊ ನೆಮ್ಮದಿಗೆ ಒಂದೇ ಒಂಜಿಗೆ ಒಂಜಿ ಗಂಜಿತೆಯಲ್ಲಿ ಪರ್ನಾಡಲ್ಲ ಒಂಜಿ ರಾತ್ರಿಗೆ ಒಂಜಿ ಪೊರ್ಲು ನೆಮ್ಮದಿಡು ಜೆಪ್ಪಲಿ ದೇಗಂದ ಪನ್ನಗ ನಮ್ಮ ಏರ್ನಲ್ಲ ತರೆ ಮಂಡೆ ಹಾಕದ ಜತ ನಮ್ಮ ಆಮೆಟಿ ತಿಕ್ಕಾದ ಪಾಡ್ ಜತ ಪನ್ಪಿನ ಒಂಜಿ ನೆಮ್ಮದಿ ಪುಣಕ ಅವೇ ಒಂಜಿ ನಮ್ಮೊಂಜಿ ಲೈಫ್ ಒಂಜಿ ಸಕ್ಸಸ್ ಹಾಪಿನಿ. ಏರ್ನಲ ಬಗ್ಗೆ ಗಮನ ಕೊರಂದೆ ಪತ್ತಂದೆ ನಮ್ಮ ಏಮ್ ದಾದೊಂಡು ಐತ ಬಗ್ಗೆ ಮಾತ್ರ ಫೋಕಸ್ ಕೊರನ ಖಂಡಿತವಾಗ್ಲ ಪ್ರತಿ ಒಂಜಿ ಮನುಷ್ಯಲ್ಲ ಸಕ್ಸಸ್ ಹಾಪಿರು. ಸೊ ಏರ್ನಲ್ಲ ಒಂಜಿ ಏನ್ ಪನ್ಪಿನಿ ಹೇಟರ್ಸ್ ನಕ್ಲಿಗೆ ಆವಡು ಎಂಚಿನಲ್ಲ ನಮ್ಮ ಒಂಜಿ ಅಕ್ಲಿಗೂ ಲಡೆ ಮಂತದು ಪೂಜ ಪತ್ತು ಜದ ಆದಲ ಇಜ್ಜಿ ಆಡಲ್ ಒಂಜಿ ಹೇಟ್ ಮನ್ಪೆರೆ ಬರ್ಪೆರೆ ಅಕ್ಲೆಲ್ಲ ಪನ್ಪಿನಿ ನಿಕುಲ್ಲ ಒರಿಯೆ ಎದುರ ಇಂಪ್ರೂವ್ಮೆಂಟ್ಸ್ ಆದ ಮಿತ್ತು ಬೈದಿರು ಅಕ್ಲೆರ್ಲ ನಿಕ್ಲೆಗ್ ದುಪ್ಪಟ್ಟು ತಿಕ್ಕೊಂಡು ನಿಕುಲ ಪ್ರಯತ್ನ ಬಲ್ಲೆ ಯಾನು ಅತ್ತೆ ಪನ್ಪಿನಿ. ಸೊ ಯಾನ್ ಪಾತೆನಲ್ಲ ಇನಿ ಜಾಸ್ತಿ ಅನ್ನು ಓಕೆ. ವಿಡಿಯೋ ಡೆಗೆ ಏನು ಮಂತೊಂದಲೆ ಬೈ ಟೇಕ್ ಕೇರ್ ಆಲ್ ಆಫ್ ಯು.